ನಮಸ್ಕಾರ ಫ್ರೆಂಡ್ಸ್. ಇನಿ ನಮ್ಮ ಸುಲಾಬುಡ ಆಪುನ ಬೊಕ ಬೇಗ ಆಪುನ ಫಿಶ್ ಫ್ರೈ ಎಂಚ ಮಲ್ಪುನ ಪಂಡ ತೂಕ ಒಂಜಿ ಬೌಲುಡು ಒಂಜಿ ಮಲ್ಲ ಚಮಚದಾತ್ ಮುಂಚಿದ ಪೊಡಿ, 1/4 ಚಮಚ ಕೊತ್ತಂಬರಿದ ಪೊಡಿ, 1/4 ಚಮಚ ಮಂಜಲ್ದ ಪೊಡಿ, 1 ಚಮಚ ಕಾರ್ನ್ಫ್ಲವರ್ ಇಚಿನ ಮೈದಾ, ಉಪ್ಪು ರುಚಿಗೆ ಬೋಡಾಪುನದ್ದು, 1 ಲಿಂಬೆ ಪುಳಿತ ನೀರು ಪೂರದತ್ತೊಂದು ಮಿಕ್ಸ್ ಮಲ್ಪಲೆ. ಉದಕ್ಕೆ ಚೂರು ನೀರು ಬೋಡಾವು, ಚೂರು ನೀರು ಪಾಡ್ದು ದಪ್ಪ ಪೇಸ್ಟ್ ಮಲ್ಪಲೆ ಇಂಚ. ನೆಕ್ಕಿತ್ತೆ ಮೀನ್ದ ಪೀಸ್ ಪಾಡ್ಗ ಯಾನ್ ಮೂಲು ಹಮೂರ್ ಮೀನ್ದು ತೊಂದೆ ಪಂಡ ಕನ್ನಡುಡೈಕು ಮುರಿ ಮೀನು ಪನ್ಪೇರು ಓಲ ಮೆದುತ ಮೀನ್ದು ತೊಲ್ಲ ನಿಕುಲು ಕೊಡ್ಡೈ ಇಜಿಂಡ ಮದ್ಮಲ್ ಮೀನು ಭಾರಿ ಶೋಕ ಹಾಪುಂಡು. ಇತ್ತೆ ಮಸಾಲದೊಟ್ಟಿಗೂ ಒಂದು ಮೀನ್ದ ಪೀಸನು ಪೊರ್ಲುಡು ಮಿಕ್ಸ್ ಮಲ್ಪುಲೆ. ಪೂರ ಮೀನ್ದ ಪೀಸಿಗೆಲ್ಲ ಮಸಾಲ ತಾಗೋಡು ತುಲೆ ಇಂಚ. ಇತ್ತೆ ಒಂದಿನ ಅರ್ಧ ಗಂಟೆ ದೀಲೆ ಹೆಚ್ಚದಿ ಓಡಂದಿಚ್ಚಿ ಮೂಲು ಕಾವಲಿದೀತೆ ಐಟ್ 2 ಮಲ್ಲ ಚಮಚದಾತಿ ಎಣ್ಣೆ ಪಾಡ್ದು ಐಟ್ ಮೀನ್ದ ತುಂಡುಲೆನು ದೀಲೆ. ಇತ್ತೆ ಒಂದೇನೊಂಜಿ 2-10 ನಿಮಿಷ ಫ್ರೈ ಮಲ್ಪಲೆ. ಗ್ಯಾಸ್ ಜೋರು ದಿವಡೆ ಸ್ಲೋ ಗ್ಯಾಸ್ಡ್ ಫ್ರೈ ಮಲ್ಪಲೆ. ಇತ್ತೆ ಒಂಜಿ ಸೈಡ್ ಕಾಯ್ದುಂಡು ಇತ್ತೆ ಮೀನನ್ನು ನಮ ಉಲ್ಟ ಮಲ್ಪುಗ ಪೂರ ಪೀಸ್ಲೇನು ಇಂಚ ಉಲ್ಟ ಮಲ್ತದು ಕೊಡೊಂಜಿ ಸೈಡ್ ಇಡ್ಲ ಆತೆ ಪೊರ್ತು ಕಾಯಲೆ ಒಂಜಿ 2-10 ನಿಮಿಷ ಮುಟ್ಟ ತುಲೆ ಇಂಚ. ಮೀನು ಫ್ರೈ ಆಂಡ್ ಫ್ರೆಂಡ್ಸ್ ಇಲ್ಲಡು ಮಂತು ತುಲೆ ಎಂಚಾತನ ಪಂದೆ ಕಮೆಂಟ್ ಮಲ್ಪಲೆ. ಥ್ಯಾಂಕ್ ಯು.